ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಇನಿ ಸಂಡೇ. ಇನಿ ಚೂರು ಲಕ್ಕುಲ್ನ ಲೇಟೆ ಲಕ್ಕುದು ಚಾ ಪರ್ದು ಯಾನ್ ಮಲ್ಲಿಗೆ ಒಂಜಿ ಕೊಯ್ಯೊಂದು ಬತ್ತೆ. ಯಾನ್ ಮುಲ್ಪ ಈ ಬಾಟಲ್ಡ್ ಒಂಜಿ ದೈ ಪಾಡ್ದಿತ್ತೆ ರೋಡ್ ಸೈಡ್ ಡ್ದು ಕಂದಿನ. ಅವು ದೈ ಫುಲ್ ಸೈದುಂಡು. ಐಕ್ ಉಂದೆಕೊಂಜಿ ಕ್ರೋಟನ್ದ ದೈ ಕಟ್ ಮಂತ್ ಪಾಡ್ದೆ. ಈ ದೈ ಬೇರ್ ಬುಡ್ಪುಂಡು, ನೀರುಡು ಬೇರ್ ಬುಡ್ಪುಂಡು ಅಂಚನೆ. ಮಲ್ಲಿಗೆ ಕೊಯ್ದಾಂಡ್. ಬಾಕಿದ ದಿನ ಬೇಗನೆ ಕೊಯ್ಪೆ, ನಿರೆಲಿಪ್ಪುಂಡು. 8 ಗಂಟೆ ಬೊಕ್ಕ ಮಿತ್ತ್ ಜೋರು ದೊಂಬು, ಕೊಯ್ಯರೆ ಆಪುಜಿ ದೊಂಬುದ ಪೆಟ್ಟುಗು ಮಲ್ಲಿಗೆನ್. ಇನಿ ದೊಂಬಿತ್ತು, ಇನಿ ಒಂಚೂರು ಲೇಟ್ ಆಂಡ್. 9 ಗಂಟೆ ಕರೀಂಡು ಮಿತ್ತ್ ಪೋನಗ ಮಲ್ಲಿಗೆ ಕೊಯ್ಯರೆ. ಇತ್ತೆ ಮಲ್ಲಿಗೆ ಒಂತೆ ಜಾಸ್ತಿ ತಿಕ್ಕುಂಡು, ಒಂಜಿ ಮುಕ್ಕಾಲ್ ಚೆಂಡುದಾತ ಆಪುಂಡು. ಶಂಕರ್ಪುರ ಮಲ್ಲಿಗೆ ಪಲ ಸೈಜ್ಡ್ ಮಲ್ಲ ಮಲ್ಲ ಇಪ್ಪುಂಡು ಮುಗ್ಗೆ. ಎಟೆ ಬೆಜಕ್ರ ಪೂರ ಮಸ್ತ್ ಬೂರ್ದಿತ್ತುಂಡು ಗೊಂಕುದ ಮರತ್ತ ಮಾತ. ಅಂಚ ಮಾಮಿ ಸೂಂಟಾನ್ ಮನ್ಪುಗ ಪಂದ್ ನೆಟೆ ಕ್ಲೀನ್ ಮಂತೊಂದುಲ್ಲೆರ್. ಬೆಜಕ್ರನ್ ಪೂರ ಒಂಜಿ ಕಡೆ ಟ್ರಾಶ್ ಮಂತೊಂದುಲ್ಲೆರ್. ಯಾನ್ ಮಣಿ ಪಂದಿತ್ತೆರೆಡ ಎಂಕ್ ಸೂಂಟಾನ್ದ ಮಣ್ಣು ಬೋಡಿತ್ತುಂಡು ಪೂತ ದೈಕಂದ್ ಮಲ್ಲಿಗೆದ ದೈಕ್ ಮಾತ. ಅಂಚ ನೆಟೇನೆ ಉಂಡು ಮಸ್ತ್ ಉಂಡು ಬೆಜಕ್ರ ಪಂದ್ ಮಾಮಿ ಇನಿ ಐತಾರ ಅಂಚ ಪೂರ ಕ್ಲೀನ್ ಮಂತೊಂದುಲ್ಲೆರ್ ಸುತ್ತಲ. ದಾನೆ ಬಡಾತೀನಿ ನಿಜನ ದೋಸೆ ಸೇರುಜಿ. ಅವು ಒಂಜಿ ಆತ ತಿನ್ಪಿ ನೀರು ದೋಸೆ. ಕೊಡೆದ ಮೀನ್ದ ಕಶ್ಪುಂಡು, ಅಡೆ ಮೀನು. ಇನಿ ಮಧ್ಯಾಹ್ನ ಗವ್ವೆ ಫ್ರಿಜ್ಜಿಡ್ ಮೂತ ಇತ್ತುಂಡು. ವರ್ಷದ ಗೆಸ್ಟ್ ಇಲ್ಲ ಪಂಡೆ. ನೀನು ಫ್ರೈ ಮನ್ಪೊಡು, ಫ್ರೈ ಮನ್ಪೊಡು. ಮೀನು ಫ್ರೈ. ಮೀನು ಫ್ರೈ ಮಸಾಲೆ ಇಜ್ಜಾಂಡು. ಮುಂಚಿನ ಪೊಡಿ, ಉಪ್ಪು, ಮಂಜಲ್ ಬೊಕ ಕಡಲೆ ಹಿಟ್ಟು ಬಾಡ್ನಿ. ಮೇರೆ ನಡೈತಲ್ಲ, ನಡೈತಲ್ಲ. ಆ ತುನ್ಪುಜಿ, ಈ ತುನ್ಪುಜಿ. ದಡ್ಡೆ ಕಾರ್ದಿಂಚ ನಟ್ಟು ಒಂಚೂರು ಬೆಜಕ್ರ ಇತ್ತೆ. ದಾಯೆಗ್ ಕೆನ್ನಾಗ ತೂಂಟಾನ್ ಪಾಡ್ರ ಪನೊಂದಿತ್ತೆ. ಕಡ್ಲೆತ್ತೇರು ತೂಟಾನ್ ಪಾಡ್ದಾನ್ ಬಲ್ಲ ತೂಲಾನ್ ಬತ್ತೀನಿ. ಬೊಕ ಮೊಹನೆ ವೀಡಿಯೊ ದೆಪ್ಪುನು. ನೆಟ್ ಪಜ್ಜಿಲ ಮಿಕ್ಸ್ ಮಂದೆರ್ ಫುಲ್ಲು. ಉಂದು ಬರಿಕ್ ಬೈದಿನ ಕಾಟ್ ಬಾರಿ ಉಂಡು. ತೆತ್ತುಲೆ ಅಂದೆ ಸೋಕಟ್ ಪುಗೆ ಬತ್ತು ಲೇ. ಐತ ಎದುರು ಪೋರ ಬಲ್ಲಿ. ಐತ ಬ್ಯಾಕ್ ಸೈಡ್ ಇತ್ತ ನನಲ ದಾಲ ಆಪುಜಿ. ಐತ ಎದುರು ಪೋನಗ ಐತ ಪುಗೆ ಉಂದು ಸ್ಮೋಕ್ ಪೋಪುನತೆ. ಐತ ಎದುರು ಪೋನಗ ಇರೆಗ್ ಕಣ್ಣು ಬುಲೋರೆ ಆಪುಜಿ, ಆತೊಂದು ಇಪ್ಪುಂಡು. ಐಕ್ ಪನ್ಪುನು ತೂಂಟಂಡೆ ಬಲ ಜಾಗ್ರತೆ ಇಪ್ಪೊಡು ಉಂದು. ತೇರ್ನಂದಲ ಬೈಕ್ ಬತ್ತನ ಮೀನಿ ಅಲ್ಲ ಆವಂದತ್ತ ಮಾರ್ರೆ. ಪೊಡಿ ಆಪುಂಡು. ರೋಡ್ ಕೊರ್ತ ಒಂಜಿ ಅಲ್ಪ ಜಾಲ್ ಅಲ್ಪ ಕೊರ್ತೆರ್, ಅವು ತೆಕ್ಕುನು. ಸೈಡ್ ಪೋಯಿ ಮಾರ್ರೆ. ಪೊಡಿಯೆಲ ದಾನ್ನಡ ಪೋರೆ. ಇತ್ತದ ಚೂರು ಚೂರು ಪುಗೆ ಪೋವೊಂದುಂಡು. ಅಲ್ಪ ಗೆಂಡ ಉಂಡು ಲೆಕ್ಕ. ಇತ್ತೆ ಇಂಚ ನೆಟೆ ಸೈಡ್ ಸೈಡ್ ಇಂಚ ಕಾರ್ ದಾಲ ಆಪುಜಿ. ಅಲ್ಪ ಕಾರ್ದಿನ ಗೋತ ಕಾರ್. ಇಂಚಿ ಪೋದು ಇಂಚಿ ಬನ್ನಗ ಮೊಕುಲು ಒನಸುನೊಂದುಲ್ಲೆರ್. ಮೀನ್ ಫ್ರೈಟ್. ಸೋಪುಂಡು ಮೀನು ಫ್ರೈ. ಕಡಲೆ ಹಿಟ್ಟು ಮೀನು ಫ್ರೈ ಮಂತುನ ಟೇಸ್ಟ್ ಸೋಕ. ಆಂಡದಕ್ಕ ನಿನ್ನ ಮೈದ ಇಜ್ಜಾಂಡ್. ಐದು ಕಡಲೆ ಹಿಟ್ಟು ಪಾಡ್ಲಿ, ಶೋಕ ಆತದೆ ಫ್ರೈ. ಗೊತ್ತೇ ಆಪುಜಿ. ಅಂತ ಟೇಸ್ಟ್ ಎಡ್ಡೆ. ಗೋಧಿ ಪಾಡ್ನ. ಅಕ್ಕ ನಿನ್ನ ಆಂಡ. ದಾದ. ಹ್ಮ್ ಫಸ್ಟು ತಗೊಂಡಲ್ಲ ಮನ್ಪಿ ಇಲ್ಲ ಬಲ್ಲ. ಮೀನು ಉಂಡು ಫ್ರೈ ಆತ್. ಇಜ್ಜಿ. ಈ ತಿನ್ಪುಜಾತ ಚಪ್ಪೆ ಮೀನು. ನಮ್ಮ ಅಣ್ಣ ತಿನ್ಪರ ಅತ್ತೆ. ಎನಗೆ ಇಷ್ಟನಾ ಚಪ್ಪೆ ಮೀನು? ಅಡೆ ಮೀನು ಇಷ್ಟ ಇಲ್ಲ. ಅಡೆ ಮೀನು ರಸ, ಬೂತಾಯಿ ಫ್ರೈ ಮಧ್ಯಾಹ್ನ ಒಣಸು. ಫ್ರೆಶ್ ತುಪ್ಪಾಲೆ. ನಾದ ಫ್ರೆಶ್ ತುಪ್ಪ ಅವನು ಮೀನು. ಮೇರ್ಚುಲ ಲೂಟಿ ಅನ್ಪರೆ ಬರ್ಪುನ್ ಗಡಿ ಗಡಿ ಹೆಂಗ್ ವಿಡಿಯೋ ದಪ್ಪನಾಗ. ಸ್ವಲ್ಪ ದೈ ನಡ್ಕ ಬಂದು ಪೂರ ಮೀಶೋಡ್ ಕನಪದಿನ ಬ್ಯಾಗ್ ನೆಟ್ಟ ಹೋಲ್ ಇಜ್ಜಿ. ಹೋಲ್ ಒಂಜಿ ರಡ್ಡ್ ಮೂಜಿ ಮನ್ಪೊಡಾಪುನೆ ಯಾನ್ ಒಂಜಿ ನೆಟ್ಟೆ ನೆಟ್ಟೆ ಇಂಚ ಮಲ್ಪುವೆ. ಕೊರ್ತುಜರಾ? ಹೋಲ್ ಕೊರ್ತುಜೆರ್. ಈರೆಂಜ ಮನ್ಪುನ ಹೋಲ್ ಇತ್ತೆ? ಊದು ಬತ್ತಿನ ಗೊತ್ತಾತ್ ಮನ್ಪುಗ ಅಂದುಲ್ಲ ತೂಕ. ಊದು ಬತ್ತಿ. ಆಂಡ ಗಾಲಿಗೆ ಬತ್ತುಂಡ. ಆಪುಂಡಲ್ಲ. ಬೇಗ ಆಪುಂಡ. ಆಪುಂಡು, ಏತ್ ಬೋಡು ಆತೆ ಆಪುಂಡು. ತೆಕ್ಕುಂಡು ಮಾತ್ರ ಊದು ಬತ್ತಿ ಆಂಡಲ. ಆಂಡ ಒಂಜೆಕ್ ಇಂದು ನಮಕ್ ನಾಲ್ ಹೋಲ್ ಆಯ್ಜ. ನಮಕ್ ದುಂಬೆ ಗೊತ್ತಿತ್ತು ನೈಟ್ ಬಂದೊಲಿ ಅತೆ. ಅವು ಪಾಟ್ ಪೂರ ಐಟ್ ಆಪುಜಿಯಾ? ಆ ಪಾಟ್ ಆಪುಜಿ, ಇಂಚ ಕ್ಲೋತ್ ಟೈಪ್ ದೆಟ್ಟ. ಪ್ಲಾಸ್ಟಿಕ್ ಟೈಪ್ ಆತಾ, ಗೋಣಿ ಟೈಪ್ ಆತಾ, ಪ್ಲಾಸ್ಟಿಕ್ the. ನೆಟ್ಟ್ ಪೂರ ಆಂಡ ತೆಕ್ಕುಣತೆ ಉದು ಬತ್ತಿ. ಅವು ಯಾನ್ ಸೀಡ್ ತನಪಾದಿತ್ತೆ ಆತ ಮೀಶೋಡ್. ನೆತ್ತ ಸನ್ಫ್ಲವರ್ ದ ಪೂರ ಅವು ಒಂಜಿ. ಅದ ಪಾಡ್ಗ. ಈರ್ ನೆತ್ತ ಚೇಂಜ್ ಅನ್ಪುಗ ಪನೊಂದಿತ್ತಾರತೆ. ಒಂದು ಚೇಂಜ್ ಅನ್ಪು. ನೆಕ್ ನೀರ್ ಜಾಸ್ತಿ ಆತುಂಡು ಓರಿದನ್. ಇತ್ತೆ ಪಾಡ್ನಿ ಯಾನ್, ಡ್ರೈ ಆದಿತ್ತು ಶೆಕೆ. ಅಲ್ಲ, ಅಲ್ಪದೆಲ್ಲ ಚೇಂಜ್ ಮನ್ಪೊಡಿಯೇ. ಮಲ್ಪುಗ. ಅವು ಇನಿ ಪಪ್ಪಾತೆ ನೀರ್ ಪಾಡ್ದಿನಿ. ಗಾರ್ಡನಿಂಗ್ ದ ಬೇಲೆ ಪೂರ ಮಂತಂಗ ಪರತ್ತಂಗಿ ಮಾಡೋಡು, ಮಣ್ಣು ಪೂರ ಇತ್ತಲೆಕ್ ಜಿಂಜಾರು ಡ್ರೆಸ್ ಚೇಂಜ್ ಮಂದು. ಅಂದ ಹಾ ಅಂದತೆ. ಗೊತ್ತಾಯ್ತಾ? ಹೆಂಗ್ ಗೊತ್ತಾಯ್ತು? ಏತ್ ಬೋಡ ಆತೆ ಆಪ್ನತೆ ಹೋಲ್. ಟ್ರಿಕ್ಸ್ ಎಡ್ಡೆ ಇಜ್ಜ ಹೋಲ್ ಮಲ್ಪುನ ಟ್ರಿಕ್ಸ್. ಈರ್ ಗ್ರೇಟಿ ಕಿಟಿ ರಟ್ಟುನ್ ಮಾತ್ರ ಅತೆ. ಆಂಡ ತೆಕ್ಕಂಡ. ತೆಕ್ಕನ. ಪಿರಾವ್ದು ಮನ್ಪುಲೆಗೆ ಪಿರಾವ್ಡು ಪಿರಾವ್ಡು ಪಿರಾವ್ಡು. ಗೊತ್ತಾಗಚ್ಚು ನನ್ನ ಲಡ್ಡು ಉಂಡಾಯ್ತು. ಏತಾನ್ ಐನ್ ಬ್ಯಾಗ್ ಯಾವಿತ್ತ, ಐನ್ ಬ್ಯಾಗ್ ದೀಕ. ಏತ್ 10 ಬ್ಯಾಗಾ? ಪತ್ತೇತ. ಇತ್ತ ಒಂಜಿ ರಡ್ಡು ಮೂಜಿ ನಾಲ ನಾನು ಒಂಜಿ ಬ್ಯಾಗ್ ಆವೊಡು. ಬ್ಯಾಗ್ ರೆಡಿ ಆಂಡ್, ಬನ್ನಿ. ಒಂತೆ ಪೊಯ್ಯ ಪಾಡ್ದೆ ಮುರಳಿ ಕಂದಿನ ಕೆಂಪು ಕಲರ್ದ ಮಣ್ಣುಂಡು. ಮಿಕ್ಸ್ ಮನ್ಪುನ ಆ ಕಲ್ಲುದ ಪುಲೆ. ಪೊಯ್ಯಲ್ಲ ಪಾಡ್ಗ ಪೊಯ್ಯ. ಒಂತೆ ಬೊಂಜ ಉಂಡು ಮುರಣಿ ಮುಲ್ಪ ಮಾಮಿ ಮಂತಿತ್ತೇರು. ಆ ಬೊಂಜನಂತೆ ಮಿಕ್ಸ್ ಮನ್ಪುಗ ಐಕೆ. ಬೊಂಜ, ಕೆಂಪು ಮಣ್ಣು, ಪೊಯ್ಯ ಪೂರ ಮಿಕ್ಸ್ ಮನ್ಪುಗ ಐಕೆ. ಇಂಚ ಆಪುಂಡು ತೂಕ. ಕೇಮ್ ಮನ್ಪೆ ಅವಶ್ಯ ಬೇ ನೆಕ್ಕು ಪಂಡ ಇಡೇಟ್ ಒಂಜಿ ಓದಾರೆ ಕೊರ್ತೆ, ಅವ್ವ ಆಪುಜಾಗ್ ಅಮ್ಮ ಯಾನ್ ಬರ್ಪೆ ಅಂದ್. ತುಗ ನನ ಏನ್ ಮನ್ಪೆ? ಕೊರ್ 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 ಕೊಡೆ ವಂಚ ಆಪುಜಿ ದೊರ್ಪೋಡು. ಬೀಜ ಇತ್ತು ನಾವು ಹಾಳಾತು ಅಂದ್ ಗುದ್ದುಗ ಅವು ಹಾಳಾತನ್. ಜೋರ್ ಕರಂಚಿದೆ ಬೋತನ್. ಅವು ನೆಟ್ಟಿತ್ತಿನತೆ ಐತೆ ಇನಿತೆಟ್ ಉಂಡಲ್ಲ ದಾನ್ನ. ನೆಟ್ಟಿತ್ತೆ ಪೊಯ್ಯ ಮಣ್ಣು ಬೊಕ್ಕ ಬೊಂಜ ಈತ್ ಮಿಕ್ಸ್ ಮಂತೆ ಒಂಜೊಂಜಿ ಗೋನಿಗ್ ಜಿಂಜಾಗ. ಸರಿ ಮಿಕ್ಸ್ ಅನ್ಪ್ಲೆ ಸೈಡ್ ಇಡಂದೆ ಮುಲ್ಪ ಪೂರ. ಮಲ್ಲ ಮಲ್ಲ ಕಲ್ಲನ್ನು ಪಾಡಿಯಾರಲ್ಲಿ. ಸಾಧಾರಣ ದೆತ್ತೆ. ಕಲ್ಲು ಮಸ್ತ್ ಉಂಡತೆ ಪದ ಉಂಟು ಕಂದಿನ ನೆಟ್ಟು ಮಣ್ಣು. ಅವು ಉಂದು ಅಕುಲ್ ಕಲ್ಲು ಪುಡಾಪುನತೆ. ಕಲ್ಲು ದೀತಿಜಾರ್. ದಾದ ಅನ್ಪೊಡು ಗೊತ್ತುಂಡು ಗೋನಿ ಮಲ್ಲ ಉಂಡತ ಐಕಿಂಚ ಅನ್ಪುಗ. ಏತ್ ಬೋಡಾತ ಜಿಂಜಾಗ. ನೆಕ್ಸ್ಟ್ ಕೊಡೋರ ಮಣ್ಣು ಪಾಡ್ನಾಗ ಕೂಡ ಓಪನ್ ಅನ್ಪು. ಇಂಚ ಇಂಚ ಮಂತ ಜಿಂಜಾಗ. ಕಲ್ಲನ್ ಪೂರ ದೆಪ್ಪು. ಓಕೆ, ಇತ್ತೆ ಎಂಕ್ ವರ್ಷನೆಲ್ಲ ಹೆಲ್ಪ್ ಬೋಡು. ನನ್ನ ಎಂಕ್ಲ ಪೂರ ಆದ್ ಬೊಕ್ಕ ತೋಷ್ಪಾವೆ. ಸನ್ಫ್ಲವರ್ದ ಸನ್ಫ್ಲವರ್ದ ದೈನ್ ಫಸ್ಟ್ ಗೋನಿಗೆ ದೀಕ ಮೆಲ್ಲ ದೆತ್ತೀನಿ ನಾನು. ಒಂದು ಈ ಸೈಡ್ಗೆ ಇಪ್ಪಾಡು, ಒಂದು ಈ ಸೈಡ್ಗೆ ಇಪ್ಪಾಡು, ಒಂಜೇ ಗೋನಿಡ್ ಇಪ್ಪಾಡು. ಆಯ್ತಾ ರೂಟ್ ಮಾಡ. ದಾಲ ಆಪುಜಿ. ನಾನೊಂದು ಈ ಸೈಡ್ಗೆ ಇಪ್ಪಾಡು. ಅಣ್ಣ, ನನಂಜಿ ಕೇರ್ಫುಲ್ ಇಪ್ಪಡತೆ ನೀರು ಪಾಡ್ನಾಗ, ಕೇರ್ಫುಲ್ ಇಪ್ಪೊಡು. ಪುನನೆ ಬಂಗಾಯ ಹುಡುಗಿ ರೂಟುಗು ಪೆಟ್ಟವರೆ ಬಲ್ಲಿ ಆತ. ಹೌದಾನೆ ಮಾಲೂನು. ತಪಸತ್ತು ದೀನತ ನನ್ನ ನೆಕ್ ಎಲ್ಲ ಜೀನಿ ಅದ. ಪಶು ಮಣ್ಣು ಕನ್ನ ಗೆಲ್ತದ್ದು. ಅಮ್ಮ ಆಂಡ. ಇಜ್ಜಿಯ, ನನ್ನ ಸೀಡ್ ಮತ ನನ್ನ ಪಾಡೋಡು. ಸೀಡ್ ಹೊರ ಸನ್ಫ್ಲವರ್ ಪೂರ ನಾನು ಹೊರ ಪಾಡ್ದೆ. ಆತಿನೆತ್ತ ಉಂದು ಉಂದು ಆತಂಡು, ಉಂದುಲ ಆತಂಡು, ಅವುಲ ಆತಂಡು, ಅವುಲ ಆತಂಡು, ಅವುಲ ಆತಂಡು, ಅವುಲ ಆತಂಡು, ಅವುಲ ಆತಂಡು. ಮುಲ್ಪ ರಡ್ಡ್ ಉಂದು ಆತಂಡು, ಉಂದು ಆತಂಡು. ಐಟ್ ಉಂಡು, ಸೈಡ್ ಉಂಡು. ನಾವು ಪರತ್ ಇತ್ತಲ್ಲ. ಹ್ಞೂ. ಕೋಕ ಪೀಟ್ ಉಂಡು, ನಾನು ಪಾಡ್ಗತಾನೆ. ಕೋಕೋಪೀಟ್ ಪಂಡ ಫರ್ಟಿಲೈಸರ್ ಅವಿಂಜಮ್ಮ. ಕೋಕೋ ಪೀಟ್ ತೆಪ್ಪುಂಡತ, ತೆಪ್ಪುದ ಪೊಡಿ. ಫರ್ಟಿಲೈಸರ್ ಅತೆ. ಇಂಚ ಪಾಡೋಡು. ಅವು ರೂಟ್ ಗೆಡ್ಡೆ. ಸೀಡ್ಸ್ ತುಪಾಲೆ. ಸೀಡ್ಸ್ ಕೈಟ್ ಉಂಟು. ಪೂರೈಕ್ಲ ಪಾಡುವರ. ಓ, ಏನಂತ ಸಿಂಪಲ್. ಸನ್ಫ್ಲವರ್ ದೇಕ್ ಪಾಡ್ರಿ, ಐಕ್ ಜಾಸ್ತಿ ಐತೆ. ಚೂರು ಹಂಚಿ. ದಾದಮ್ಮ. ವಿಶು ಪಾತಿರ್ನಗೆ ಕೋಕೋಪೀಟ್ ರಡ್ಡ್ ಪ್ಯಾಕೆಟ್ ಸಿಕ್ಕುದು. ಫ್ರೀಯಾ? ಅವು ಒಂಚೂರು ಸನ್ಫ್ಲವರ್ ದೇಕ್ ಪಾಡ್ಲೆ. ಮಗಡ್ದನ್. ಈತ ಬೇತೆ ಶಿಫ್ಟ್ ಮಂಚಿನ ಹತ್ರ. ಲೀಚನ ಅಪ್ಪನ ಜಾ ಜಾ ಅನ್ನತೆ. ಜಾಲ್ಡುಲ್ಲ ತೋಚೋಡು. ಈ ಚಪ್ಪೆ ಒಂದೊಂಜಿ ಟೈಪದ ಝೀನಿಯಾ, ಒಂದೊಂಜಿ ಟೈಪದ ಝೀನಿಯಾ. ಈ ನೆತ್ತದ ಇಂಚ ಬರ್ಪುಂಡು, ಇಂಚ ಇಂಚ. ಈ ಸೀಡ್ದ, ಈ ಸೀಡ್ದ ಇಂಚ. ಉಂದು ಒಂದೊಂಜಿ, ಒಂದೊಂಜಿ. ಅಮ್ಮ, ಆತನ ಏತು ಬಗ್ಗೆ ಉಂಡು? ರಡ್ಡೆ ಕಲರ್ಸ್ ಜಾಸ್ತಿ ಉಂಡು. ತೂಕ ಆಯಿ ಬೊಕ್ಕ ಗೊತ್ತಾಪುಂಡು ಕಲರ್ಸ್ ಏತುಂಡು ಪಂದ್. ಮತ್ತು ಒಂತೆ ಒಂತೆ ಪಾಡ್ಗ, ಒಂತೆ ನೆಕ್ಸ್ಟ್ ದಿಕ್ಕ ನಾನು ವಾರ. ಅಮ್ಮ, ರಡ್ಡು ಮೂಜಿ ಸೀಡ್ಸ್ ಯಾನ್ ಪಾಡು ಒಂಜಿ ಪಾಟ್ಗ್. ಹ್ಞೂ, ನೆಕ್ಕಿತ್ತೆ ಪಾಡ್ಗ ಯಾವತ್ತ. ಹ್ಞೂ. ಒಂದು ರಡ್ಡೆಗೆ ಪಾಡ್ಗದ. ಹ್ಞೂ, ಅಂಚ ಅನ್ಪ್ಲೆ. ಒಂದು ರಡ್ಡೆಕ್ ಪಾಡ್ಲೆ, ಒಂದು ಒಂಜೆಕ್ಕೆ. ಒಂಜಿ ಟೈಪ್ ಬೇತೆನತ ಚಕ್ರದೆಲ್ಲ ಕೊಂಡು. ಅವು ಬಾರ್ದೊಂದು ಇಪ್ಪುನ. ದೈ ಪಾಡುವ ತಂದ. ಒಂಥರ ಬಾರ್ದ ಒಂದು ಇಪ್ಪುನತೆ ಬಾರ್ದ. ಹ್ಞೂ, ಆಯ್ತಾ, ಮಿತ್ತ ಚುರಿತ ಮಣ್ಣು ಪಾಡೋಡು. ನಾನು ಪೂರ ಅಂಚಿಗೆ ದಿಯೋಡು. ಮಲ್ಲ ವೇಲೆ ಎತ್ತವು, ಮಲ್ಲ ಟಾಸ್ಕ್ ಇಂಕ್. ವರ್ಷ ಅವು ಬರ್ಚಿ ಮಣ್ಣು ಅಲ್ತ ಕನಕ ನನ್ನ. ಪೂರ ಮುಲ್ಪ ದೀಯ ತೂಕ ಎಣ್ಣೆ ಪೂರ ಆಪುಂಡು ಉಂದು. ಈತ್ ಬಂಗ ಬತ್ತಿನೆಕ್ ಒಂಜಿ ಪೂವಾಂಡ ಬಾರಿ ಖುಷಿ. ಪೂವು ಅವು ಪನ್ಪಿನ ಒಂಜಿ ನಂಬಿಕೆ ಉಂಡು, ದಾಯೆ ಪಂಡ ದೈ ಶೋಕುಂಡು. ಮುರಣಿ ಪಾಡ್ದಿನ ನಾನು ನೆಟ್ಟು ಪೂರ ದಾದ ಆಪುಂಡು ತೂಕ. ಅತ ವರ್ಷ ಮೀಲ ನಾನ ಪೋ ಲೇಟ್ ಆಂಡ್ ಓದರೆಜ್ಜ. ಕುಡೊಂಜಿ ಪೂವು ಆತುಂಡು ಪೊಸತ್ ಓ ಪಂದ್ ನಿಕ್ಲೆ ತೋಜಾವೆ. ಮುರಾನಿಡ್ದಿಂಚ ಎನ್ನುನಿ ಅನ್ ತೋಜಾವಡ್ ತೋಜಾವಡ್ ಪಂದ್. ಉಂದುವೆ ಬಯ್ಯಡ್ ಅರಳುನಂಚಿನ ಬಯ್ಯ ಮಲ್ಲಿಗೆ. ನೆಟ್ ಪಿಂಕ್ ಎಲ್ಲೋ ವೈಟ್ ಪೂರ ಇಪ್ಪುಂಡು. ಎಂಡ ಪಿಂಕ್ ಇತ್ತುಂಡು, ಇತ್ತೆ ಇಜ್ಜೋ ಅಳಿದುಂಡು. ಉಂದು ಇತ್ತೆ ಎಲ್ಲೋ ಕಲರ್. ಜೋಕ್ಲೆ ಬಯ್ಯ ಆಪುಂಡುಗೆ ಏಪಲ ಬಯ್ಯ 4 ಗಂಟೆಗ್ ತಿಂಡಿ ಮನ್ಪೆ ಎಂಚಿನ ಆಂಡಲ. ಸಂಡೆ ಮನ್ಪುಜಿ ತಿಂಡಿ, ಎಂಚಿನ ಇಪ್ಪುಂಡು ಐಟ್ ಚಾ ಪರ್ಪುನು. ಇನಿ ರಸ್ಕ್ ಇತ್ತಿನೆಟ್ ಚಾ ಪರಿಯೆರ್. ಅಂಚ ಸಜ್ಜಿಗೆ ಮಂತೊಂದುಲ್ಲೆ. ಸಜ್ಜಿಗೆನೆ ಏಪಲ ಯಾನ್ ಫಸ್ಟ್ ಫ್ರೈ ಮನ್ಪುವೆ. ಅಂಚನೆ ಬರಿಟ್ ನೀರ್ಲ ಬೆಚ್ಚಾವರೆ ದೀಪೆ. ಅಪಗ ಸಜ್ಜಿಗೆ ಬೇಗ ಆಪುಂಡು. ಸಜ್ಜಿಗೆಗ್ ದಾದ ಒಗ್ಗರಣೆ ಬೋಡು ಪೂರ ರೆಡಿ ಮಂತ್ ದೀತೆ. ಒಗ್ಗರಣೆಲ ಆಂಡ್. ಈ ಮೆಟ್ ರಾಗಿ ಕಡೆಕ ಪಂದ್ ಖಾಲಿ ಸಜ್ಜಿಗೆ ತಿನರೆ ಎಡ್ಡೆ ಆಪುಜಿ. ಅಕುಲು ಚಾ ಮಾತ ಪರ್ಪುಜೆರ್. ರಾಗಿ ಕಡೆಕ ಪಂದ್ ರಾಗಿ ತಾರಾಯಿ ಪಾಡ್ದ್ ರಾಗಿ ಕರೆಂಡ ಒಂಜಿ ಟೇಸ್ಟೇ ಬೇತೆ. ಜೋಕ್ಲೆಗ್ ಇಷ್ಟ ಆತುಂಡು ಉಂದು. ಇಂಚ ಮಂತ್ ಕೊರ್ಂಡ ಇಷ್ಟಡ್ ಪರ್ಪೆರ್. ತಾರಾಯಿ ಪೂರ ಪಾಡ್ದ್ ಏಲಕ್ಕಿ ತಾರಾಯಿ ಪಾಡ್ಂಡ. ಅಂಚ ಸಜ್ಜಿಗೆದೊಟ್ಟಿಗೆ ಉಂದುಲ ಒಂಚೂರು ಇಪ್ಪಡ್ ಪಂದ್ ಕಡೆಯೊಂದುಲ್ಲೆ. ಯಾನ್ ಏಪಲ ಸಜ್ಜಿಗೆ ಮನ್ಪುನಗ ಕಾಯಿ ಮುಂಚಿ ಪಾಡುಜಿ, ಕೆಂಪು ಮುಂಚಿ ದಾನೆ ಒಗ್ಗರಣೆ ಪಾಡುನು. ಅಂಚನೆ ಉಪ್ಪುಲ ಸೆಕ್ಕರೆಲ ಪಾಡುವೆನು. ಉಪ್ಪು ಮಾತೆರ್ಲ ಪಾಡುವೆರ್. ಸೆಕ್ಕರೆ ಒಂಜಿ 4 ಸ್ಪೂನ್ ದಾದ ಸೆಕ್ಕರೆ ಪಾಡುವೆ. ಸಜ್ಜಿಗೆಗೆ ಏಪಲ ಉಪ್ಪುಲ ಚೂರು ಸ್ಟ್ರಾಂಗೇ ಇಪ್ಪೊಡು, ಪಂಡ ಚಪ್ಪೆ ಆವರೆ ಬಲ್ಲಿ. ಸೆಕ್ಕರೆ ಉಪ್ಪು ಖಾರ ಇತ್ತುಂಡ ಸಜ್ಜಿಗೆದ ಟೇಸ್ಟ್ ಎಡ್ಡೆ ಆಪುಂಡು. ಎನ್ನ ಜೋಕುಲು ಇಷ್ಟಪಟ್ಟು ತಿನ್ಪೆರ್. ಖಾಲಿ ಉಪ್ಪು ಪಾಡ್ದ್ ಇಂಚ ಪೂರ ಚಪ್ಪೆ ಚಪ್ಪೆ ಕಾಯಿ ಮುಂಚಿ ಪೂರ ಪಾಡ್ದ್ ಮಂತಿನಕುಲು ತಿನ್ಪುಜೆರ್. ಓಕೆ ಫ್ರೆಂಡ್ಸ್, ಇನ್ನಿತಿ ವ್ಲಾಗ್ ಇಡೆಗೆ ಎಂಡ್ ಮಂತೊಂದುಲ್ಲೆ. ನನ ಎಲ್ಲೆದ ವ್ಲಾಗ್ ತಿಕ್ಕುಗ.